ಕಾಯಿಸುಂದೆ ಇಂದು ಎಂಕಲ್ನ ನಾಯಿ ರಡ್ಡು ಇಂದು ಈ ನಾಯಿಲ್ ಕೋಡೆ ದಾದ ಮಂತೊಂದು ಪಂಟ ಅವಳು ಅವಳೆ ಒಂಜಿ ಕೂಪುಟೆ ಒಂಜಿ ನಾಯಿ ಬತ್ತುಂಡು ಎರ್ನ ಗೊತ್ತಿಜ್ಜಿ ಒಂಜಿ ಆಣು ನಾಯಿ ಮಾತ್ರ ಸುಮಾರು ಮಲ್ಲೆ ಉಂಡು ಏರ ಕೊಂತು ಬುಡ್ನಾತಿಪ್ಪೊಡು ಅವು ಐನು ತೂತು ಈ ರಡ್ಡು ನಾಯಿಲ್ ಈ ಇಂದು ಎಂಕಲ್ನ ನಾಯಿ ಬಕ್ಕ ಇಂದುಲ ಎಂಕಲ್ನ ನಾಯಿ ಇಂದು ರಡ್ಡು ನಾಯಿಲ್ ಸೇರ್ತು ಐನು ತುಚ್ಚು ಲಗ್ಗಡಿ ದೆಪ್ಪೆ ತಾಂಡ ಅತ್ತನಾಗ ಯಾನ್ ಪೋತು ತೂನಾಗ ಏರ್ನವು ನಾಯ್ತು ಕುಂಜೇರ ಕೊಂತು ಬುಡ್ನಾತಿಪ್ಪೊಡು ಅಂಚ ಅವು ಪಾಪ ತಿನಿಯರ ವನಸ್ಸು ನಾಡೊಂದು ಬತ್ತು ತಾನಾಗ ಈ ನಾಯಿಲು ತೂತು ಐಕು ಪೊರ್ಲು ತುಚ್ಚೊಂದಿತ್ತು ಅಂಚೆ ಎಂದಾದವಂತೆ ಐನುಂದೆ ಪತ್ತಂಬತ್ತೆ ಪಾಪ ತುಚ್ಚುಟು ಸೈಪುನ ಗೋಚಿ ಅಂತ ಪತ್ತೊಂದು ಬತ್ತೆ ಇಂದೆ ಪತ್ತಂಬತ್ತು ಇಂದೆ ಮುಳುಂದುಂದೆ ಪಾಪ ಎಡ್ಡೆ ನಾಯಿ ಪಾಪಂದೆ ಏನಂತ ಭಾರಿ ಇಷ್ಟ ಅಂಡು ಕೋಡೆ ಒಂಜಿ ದಿನಟ್ಟ ಏನನ್ನು ಆತು ಕ್ಲೋಸ್ ಆತುಂಡು ಇಂದೆ ತೊಲೆ ಪಾಪ ನರ್ಕೊಂತುಂಡು ಉಂದು ಅಂಜೈಕಂಟ ಆತು ಪ್ರೀತಿ ನಮಿತ್ತು ಆಂಡು ಕೋಡೆ ಒಂಜಿ ದಿನಟ್ಟ ಏನನ್ನು ಆತು ಇಷ್ಟ ಆತುಂಡು ಅಂಚೈಕಿಂದೆ ಪಲಾವು ಬೊಲ್ಪ ಪಲಾವ್ ಮಂತನಿ ಐನು ದೀಡ್ತು ಅಂಚ ಐನೇನು ತುಚ್ಚು ಪೋಂದು ಪಂಡತು ಇಂಕೈನು 24 hours ಇಂಕೈನು ಕಾಪೇರ ಆಪು ಜತಿ ಅಂಚೆ ಏನಲ್ಲಿ ಒಂಜಿ ರೂಮುಟ್ಟು ಪಾಡ್ತಿತ್ತೆ ಆ ರೂಮುಟ್ಟು ಇತ್ತಂಡು ಈತ್ನೇಟ ಅಂಚೆ ಇತ್ತೆ ಐನು ಬುಡುತು ಒಂತೆ ವನಸು ದೀಡಿಯೇನು ಪಲಾವ್ ದೀಡಿಯೆ ತಿಂದೋಂತುಂಡು ತುಲೆ ಪಾಪ ನಾಯಿಲ್ ಪಾಪ ಏರೇರೋ ಕೊಂತು ಬುಡ್ಪೇರು ಅವಳ ಬೊಗ್ಗ ಕುಂಜಿ ಇದು ಶೋಕುಂಡು ತುಲೆ ಗಂಟೆ ಸಾಂಕು ನಕ್ಲೆ ಮಿನಿ ಸಾಂಕೊಲೆ ಇನ್ನು ಸೊ ಒಂದು ಬೀಲ ಪೂರ ಚೂರು ಕಟ್ಟಾತಿಪ್ಪೋಡು ಕಟ್ ಮಂತನ ಕಟ್ಟಾಯಿನ ಗೊತ್ತಿಜಿ ಅದು ಪುಟ್ಟನಗಣಿ ಇಂಚನೆ ಇತ್ತು ನನಗೆ ಗೊತ್ತಿಜಿ ಒಂಚೂರು ಜಾಸ್ತಿ ಉದ್ದ ಇಜ್ಜಿ అంటే ಎಡ್ಡೆ ನಾಯಿ ಎಡ್ಡೆ ಬುದ್ಧಿತ ನಾಯಿನ ತೋಜೋಡು ಪಾಪಂದೆ ತಿಂದೊಂದುಂಡು ಜತ್ತೊಂತೆ ತಿಂದೊಂದುಂಡು ಪಾಪ ಅಂಚ ಐನ ಕೊಂತು ಗಂಜಿ ಪಾಡ್ನಂಚಿನ ಒಂಜಿ ಪುಣ್ಯ ಒಂಜಿ ತಿಕ್ಕುವತಿ ಅಂಚ ಸರಿ ತಿನ್ನು ಲಕ್ ತಿನ್ನು ಅಂಚವು ಪಾಪತಿ ನಾಯಿಲೇನಂಚ ಕೊಂಟು ಉಂಟಾಯ್ಕ ವನಸೋಲುಂಡು ಅಂಚ ಸುಮಾರು ಒಂಜಿ ತಿಂಗಳು ತುಕ್ಕ ಇತ್ತುಂಡವು ಅಲ್ಲು ತಿರ್ತಿತ್ತುಂಡು ಅವಳು ಒಂಜಿ ತಿರ್ತು ಪೇಂಟ್ ಐತನ ಆ ಪೇಂಟದ ಅಲ್ಲಿ ಇತ್ತುಂಡು ಕೋಡೆ ಸೀದಾ ಈಡೆ ಬದ್ದು ಮೂಳಿಗೆ ನಾಯಿಲು ತುಚ್ಚೊಂದು ಇತ್ತಾಂಡ ಅಂಚ ಏನು ಪೋತು ಪತ್ತೊಂದು ತೂನಾಗ ಈ ನಾಯಿ ಅಂಚ ಪತ್ತ ಮತ್ತದು ಚೂರು ತಿನ್ನೇರು ಪಾಡಿ ತಿನ್ ಪೂರ ಇನ್ನಂದ ಪಾಪ ಅವು ಆ ನಾಯಿಲೇನು ತೂನಾಗುಂಡತೆ ಇಂದು ಅಡೆಂಗುಂಡು ಪೋತು ಅವು ಬಣ್ಣಾಗ ನೆಕ್ಕು ಪೋಡಿಗೆ ಹಾಪುಂಡು ಅಂಚ ತೂಲೆ ಇಂದೆ ಏನು ಒಂಚು ಪೊಂಡ್ಲೆ ಎನ್ನ ಕಾರ್ ತಡಿಗೆ ಬರ್ಪುಂಡು ಅದೇ ಅವೇ ಎನ್ನೋ ಟೂಗೆ ಬರ್ಪುಂಡು ದಾಯಂಟ ಈ ಕಾನ್ ಆಯ್ಲೇನು ತೂತು ಪೋಡಿಗೆ ಆಗುಂತುಂಡು ಅಂಚ ಎನ್ನಾಗಿಟ್ಟ ಬರ್ಪುನು ಅವೇ ಪಾಪ ಅವೇ ಎನ್ನ ಕಾರ್ ತಡಿಗೆ ಬರ್ಪುಂಡು ಪಾಪ ತುಲೆ ಕುಲ್ಲುನ ತುಲೆ ಒಂಜಿ ಡೀಸೆಂಟ್ ಆತು ಕುಲ್ಲುನಿ ಪಾಪ ಐಕು ಪೋಡಿಗೆ ಹಾಪುಂಡು ಈ ನಾಯಿಲು ತುಚ್ಚು ಪೊಂದು ಅವಳು ತೂವೊಂದುಲ್ಲ ಏನು ಜೋರು ಮಂತೆ ಐಕು ತುಚ್ಚೋರ್ಚಿನ ಪಂಟೇನು ಅಂಚ ಅದು ತುಚ್ಚಾಯೋ ಪಂಟ ಕೇನ್ಪ ಎಂಕ್ಲ ನಾಯಿಲ್ ಮಾತ್ರ ಬುದ್ಧಿಟುಲ್ಲ ಅವೇ ಯಾನ್ ಪಂಟ ಕೇನ್ಪ ತುಚ್ಚೋರ್ಚಿನ ಅಂಟ ತುಚ್ಚು ಜೊದಾಲ ಮನ್ಪುಜ ಈಗ ಬುಕ್ಕ ಒಂಜಿ 4-5 ಸಲ ಅವು ಒಂದು ತೂಪ ಒಂಜಿ ಗುರಾಯಿಸತ್ತು ತೂಪ ಐನು ಬುಕ್ಕ ಐಕ್ ಗೊತ್ತಾಪುಂಡು ಒಂದು ಎಂಕ್ಲ ಇಲ್ಲಡ್ತ ಮೆಂಬರ್ ಎಂದು ಗೊತ್ತಾಪುಂಡು ಅಂಚತನ ಚೂರೆಂಚ ಆಂಡ್ಲ ಒಂದು ಮಾಡ್ಪುಡಿತ್ತು ತುಳ್ಳೆ ಎನ್ನಾಗಿಟ್ಟ ಬತ್ತಂಡು ಮುನ್ ಕುಲ್ಲುತ್ತೀನಿ ಓಳಿತ್ತುಂಡೋ ಏರ್ಕೊಂಡು ಬಿಡ್ನಾನ ಏರಿ ಗೊತ್ತಿತ್ತು ಮೂಡುಂಡು ಎನ್ನಲ್ಪಂಡು ಅಂಚ ಪಾಪತಿ ನಾಯಿನ್ ತುನಾಗ ಪಾಪ ಅಂತ ಹೋಜಿಂಡು ಬುಕ್ಕಲ ಅವು ತುಚ್ಚಿತ್ತು ಕೆರ್ಪೊಂದು ಬಂಡತಿ ಏನು ಪಾತೊಂದು ಬತ್ತನ ಕೆರುತ್ತು ಬಂಡ ಪಾಪ ಅವಳ ಒಂಜಿ ಜೀವತ ಅಂಚದು ತುಳು ಎಣ್ಣನ್ನು ಬಿಡ್ತು ಪೋಪುನೇ ಇದ್ದಿದೆ ಬಂಟ ಈಗ ಪೋಡಿಗೆ ಅವಂತುಂಡಿದೆ ಆ ನಾಯಿಲು ಮುಳೆ ಉಳ್ಳೋ ತುಚ್ಚು ಪಂದಂಡಿತ್ತು ತೂಕ ಬೇರೆ ಗಂಟ ಬೋಡುಂದಂಟ ಕೊರ್ಕ ಎಂಕ್ಲಲ್ಪ ಉಂಡು ಎಂಕ್ಲಲ್ಲಿ ಆಲ್ರೆಡಿ ಮೂಜಿ ನಾಯಿಲು ಉಳ್ಳೋ ಮತ್ತೆ ಒಂಜಿ ರಡ್ಡು ಬೊಗ್ಗೇರು ಒಂಜಿ ಬೊಗ್ಗಿ ಮೂಜಿ ನಾಯಿಲು ಉಳ್ಳೋ ಇಂದುಳದಿಂದ 4 ಹಾಪುಂಡು ಅಂಚ ಏರೆ ಗಂಟ ಕೇಂಟ ಏನು ಕೊರ್ಪೆಂದೆ ಆತ್ನೇಟ್ಲ ಏನು ಮುಳಿ ಇಲ್ಲಲ್ಲಿ ದೀಪೆ ಏರಂಟ ಕೇಂಟ ಕೊರ್ತು ಬಿಡ್ಪೆ ಇನ್ನು ಮಾಮಿಯವ್ರಿ ಕೇಂತೀರಿ ಮರ್ಕಂಜ ತರ ಮಾಮಿಯವ್ರು ತಿಳ್ಳಿರು ಆರು ಕೇಂತೀರಿ ಹಿಂಗೆ ಕೊಂಚ ನಾಯಿ ಬೋಡುಂದು ಅಂಚ ಆರೆಗೇನು ಪಂಡೆ ಬೋಡುಂದಂಟ ಕೊಂಡೊತ್ತು ಪೋಲಿ ಮುಲ್ಪ ಉಂಡು ಎಡ್ಡೆ ನಾಯಿ ಎಡ್ಡೆ ಶೋಕುಂಡು ಎಡ್ಡೆ ಬುದ್ಧಿತ ನಾಯಿ ಶೋಕು ಸಾಂಕ್ಲೆ ಏನು ಪಂಡತು ಪಂತೇನು ದಾದಾ ಅನ್ಪೇರು ಗೊತ್ತಿಜ್ಜಿ ಅಂಚ ತುಲೆ ಇಂಕ್ ಏನು ತಿಕ್ಕನ ನಾಯಿಂದ ಪಂಡೈತೆ ಅವು ವನಸ ನಾಡೊಂದು ಬತ್ತನ ಅಂದು ಪಂಡೈತೆ ಇಂದು ತುಳಿ ಇನ್ನು ಎನ್ನೋ ಟೂಗೆ ಬರುಂತುಂಡು ತುಳಿ ಏತ್ ಬುದ್ಧಿ ತುಳಿ ನಾಯಿಗೆ ಯಾನಿತ್ತೆ ಮುಳು ಏನು ಬತ್ತನೋ ಈಗ ಗೊತ್ತಾಗ್ತಿಜಿ ಆಂಟಲವು ಎನ್ನ ನಾಡಂತು ಮೂರಿದೆತ್ತೊಂದು ಸೀದಾ ಬರ್ತದೆ ತುಳಿ ಬಲ ಕುರ ತುಳಿ ಇತ ಆ ನಾಯಿಗೊಂಜಿ ಆ ಪನ್ನಲೆಗೆ ಒಂಜಿ ವಿಷಯ ದಾದ ಹೋಗುಂಡು ಅಂದೆನ್ನು ಒಂಜಿ ಆಶಾ ಅಕ್ಕ ಕೇಂತೇರು
ಆರಿಗೆ ಏನು ಕೊರ್ಪೆ ಆರು ಇಂದು ಇಲ್ಲಡೆ ಇಡ್ತು ಕಡಪು ಉಡುಪೆ ಅಂತ ಬಂತೀರ ಅಂಚ ಇನ್ನು ಫೋಟೋ ಪೂರ ಕಡೆ ತಂದು ಪೋತೀರಿ ಆರ್ನಲ್ಲಿ ನಾಯಿ ಇಜ್ಜಿಗೆ ಅಂಚ ಈ ನಾಯಿನ ಏನು ಕೊರ್ಪೆ ದಾಯಪಂಟ ಇಂಕ್ಲಲ್ಲಿ 2-3 ನಾಯಿ ಉಂಡತಿ ಐಕ್ ಬಡತಿ ಏನ ಇನ್ನು ನೆನ್ನು ಕೋರೊಂದುಲ್ಲೆ ಎಂಕ್ಲಲ್ಪ ಉಂಡು ಕಿನ್ನಿ ನಾಯಿ ಉಂಡು ನಾವು ಮಲ್ಲ ಅಂಟ ಸುಮಾರು 2-3 ನಾಯಿ ಹಾಪುಂಡು ಐಕ್ ಬಡತ್ತೆ ಏನು ಈ ನಾಯಿನು ಕೊರೊಂದುಲ್ಲೆ ತುಲೆ ಅವೆಲ್ಲಿ ಕುರ ಕುರ್ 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 ತುಲೆ ಯಾನೆಲ್ಲ ಎತ್ತುಂಡಾರು ಪಾರಂತೇ ಬರ್ಪುಂಡು ఇంక కొరియర అత ప్రీతిటి ఉండదు కొరియర మనసిజ్జి అంట్లో ఇంట్లో 2-3 ఉండదు ఎంచేతి ఎన్కోరొందుల్లే ಸಾಂಕು ನಾಕ್ಲಾಂಡ ಸಾಂಕಡ ದಲ್ಲ ಎಡ್ಡೆ ನಾಯಿ ಇದೆಲ್ಲ ಕಾಡು ನಾಯಿ ಇರ್ತೈತೆ ಎಡ್ಡೆ ಬುದ್ಧಿಟ್ಟು ఉండదు ಅಂಚತ್ತು ಯಾನೆ ನಾಯಿನ ಕೊರಡ ಬೋರ್ಚ ಅಂದ್ರೆ ನಿಕ್ಲು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ಬಿಡವೆ ಎನ್ನ ಫನ್ನಿ ರಮೇಶ್ ವ್ಲಾಗ್ಸ್ ನಿಕ್ಲೆಗೆ ಇಷ್ಟ ಅಂದಂಟ ಖಂಡಿತ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪಂಡ ಇನ್ನು ಮರಪರ್ಚಿ ಎನ್ನ ವೀಡಿಯೋಸನ್ನು ಫಸ್ಟ್ ಟೈಮ್ ತೂಪಿನಾಗ್ಲಿ ಖಂಡಿತ ಸಬ್ಸ್ಕ್ರೈಬರ್ ಅಲ್ಲಿ ಅಂಚನೆ ನೀಕಲ್ನ ಪ್ರೋತ್ಸಾಹ ಇಂಕ್ ಜಿಂಜ ಮುಖ್ಯ ಆಪುಂಡು ಐಕ್ ಬಡತ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಜಾಸ್ತಿ ಜನ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಎನ್ಕ್ ಆಯ್ನಾತು ಬೇಗ 1K ಸಬ್ಸ್ಕ್ರೈಬರ್ ಆವಡುಂದುಲ್ಲೇನು ನಿಕ್ಲು ಮಾತೆಲ್ಲ ಸಪೋರ್ಟ್ ದೀರ್ಲಿ ಧನ್ಯವಾದಗಳು.